ಸೊಲ್ಮೆಲ ಮಾತೆರೆಗ್ಲ ಇನಿಯಾನ ಪುತ್ತೂರ್ದ ಶ್ರೀ ಮಹಾಲಿಂಗೇಶ್ವರ ದೇವರನ ಕಥೆನ ಈ ವಿಡಿಯೋಲು ಪನೊಂದುಲ್ಲೆ. ಪುತ್ತೂರು ಸುಮಾರು 80 ವರ್ಷದ ಇತಿಹಾಸ ಉಪ್ಪಿನ ಪುರಾತನದ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಉಂಡು. ದೇವಸ್ಥಾನದ ಪಿರವು ಒಂಜಿ ಕೆರೆಲ ಉಂಡು. ಆ ಕೆರೆತ ಕತೆ ಇಂಚ ಉಂಡು. ದೇವಸ್ಥಾನದ ಕೆರೆತ ಗುಂಡಿನ ಏತು ಒಕ್ಕುಂಡ್ಲ ನೀರು ತಿಕ್ಕಂದೆ ಉಪ್ಪುನಗ ದಾಣೆ ಈ ಕೆರೆಟು ನೀರು ಇಜ್ಜಿ ಪಂದ್ ಕೇರ್ನಾಗ ಗೊತ್ತಾಂಡಿಗೆ ಈ ಕೆರೆಟು ವರುಣಯಾಗ ಮಲ್ತದು ಸಹಸ್ರ ಜನಕುಲೆಗು ಅನ್ನ ಸಂತರ್ಪಣೆ ಮಲ್ಪೋಡು ಉಂಡು. ಅಂಚನೆ ಅನ್ನ ಸಂತರ್ಪಣೆ ಶಾಸ್ತ್ರದ ಪ್ರಕಾರ ಮಲ್ತೆರಿಗೆ ಅನ್ನ ಸಂತರ್ಪಣೆ ಒನಸು ಮಲ್ತದು ಸಂತುಷ್ಟರಾಯಿನ ಬ್ರಾಹ್ಮಣ ನಕುಲು ಈಶ್ವರ ಸ್ತೋತ್ರ ಮಲ್ಪಿನ ಪೊಟ್ಟುಗು ತನ್ನಾತಿಗೆ ಕೆರೆಟ್ಟು ನೀರು ಏರ್ಕೊಂಡು ಬತ್ತನಿಗೆ ಅಂಚನೆ ಬರ್ಸಲ ಬತ್ತನಿಗೆ ನೀರು ಏರ್ಕೊಂಡು ಬಂದಾಗ ಅಲ್ಪ ಇತ್ತಿನಕ್ಲು ಒಣಸದ ಇರೇನು ಅಲ್ಪನೇ ಬುಟ್ಟು ವಿದಯ ಬಲಿತೆರಿಗೆ ಅಪಾಗ ಇರಟಿ ಇತ್ತಿನ ಒಂಜೊಂಜಿ ನುಪ್ಪುಲ ಮುತ್ತು ಆಯಿನ ಈ ಜಾಗೇನು ಮುತ್ತೂರು ಪಂಡೇರಿಗೆ ಕ್ರಮೇಣ ಜನಕುಲೆನ ಬಾಯಿಡು ಪುತ್ತೂರು ಪಂದು ಆಂಡು ಪನ್ಪೇರು ಅಂಚನೆ ಈ ಕ್ಷೇತ್ರದ ಎದುರು ಮುಜರ ಕಾರ್ದ ನಂದಿ ಉಂಡು. ನಂದಿದ ಅರ್ಧ ಕಾರು ಕಲ್ಲದ ರೂಪಡು ಕಂಡೊಡು ಉಂಡುಗೆ ಶಿವದೇವನ ವಾಹನ ಆತಿನ ನಂದಿ ಕ್ಷೇತ್ರದ ಕಂಡೊಡು ಬೆಳೆವೊಂದು ಇತ್ತಿನ ಬಾರು ಕಂಡ ಭತ್ತದ ಪೈರನು ರಾತ್ರಿ ಪೊಟ್ಟುದು ಇನ್ನೊಂದು ಇತ್ತಂಡಿಗೆ ಅಪಗ ಪೈರು ನಷ್ಟ ಆನಗ ಎಂಚ ಅಂಡ್ಲ ಮಲ್ತದು ನಂದಿನು ಪತ್ತೋಡು ಪಂದು ಯೋಚನೆ ಮಲ್ತೆರಿಗೆ ಒಂಜಿ ದಿನ ರಾತ್ರೆ ನಂದಿ ಬಾರದ ಪೈರನು ತಿನ್ನಗ ನಂದಿನ ಒಂಜಿ ಕಾರನು ಕರ್ತೆರಿಗೆ ನೆತ್ತೆರ್ದ ಓಕೋಳಿಡ ನಂದಿ ಬತ್ತದು ಮಹಾಲಿಂಗೇಶ್ವರ ದೇವರಡ ಉಳಿತನಗ ಶಿವದೇವರು ನಂದಿಗು ಕಲ್ಲದ ರೂಪವನ್ನು ಕೊಡ್ದು ಶಿವದೇವರನ ಒಟ್ಟಿಗೆ ದಿಯೊಂಡೇರು ಪಂಪಿನ ನಂಬಿಕೆ ಉಂಡು. ಮುಲ್ಪದ ಪಿರೊಂಜಿ ವಿಶೇಷದಾದ ಪಂಡ ಆನೆ ದೇವಸ್ಥಾನದ ಆವರಣಗಳ ಬರ್ರೈಜ್ಜಿಗೆ ದಾಯ ಪಂಡ ಹೊರ ದೇವಸ್ಥಾನದ ಉಲಾಯಿ ಒಂಜಿ ಕಲ್ವೆ ಬತ್ತದು ದೇವರನ ವಿಗ್ರಹನ ಕಂಡದು ಕೊನೆಯರೆ ಆವಂದೆ ಅಲ್ಪ ಉಪ್ಪಿನ ಕೆರೆತ ಉಲಾಯಿ ವಿಗ್ರಹನ ದಕ್ಕಿಗೆ ಅಪಾಗ ಕೆರೆತ ಉಲಾಯಿ ಬೂದಿನ ವಿಗ್ರಹನ ದೆಪ್ಪೆರೆ ಆನೆನು ಒಂಜಿ ಕೊನತೆರಿಗೆ ಬಲ್ಲುನು ವಿಗ್ರಹಗೂ ಕಟ್ಟದು ಆನೆದ ಮುಖಾಂತರ ಶ್ರೀ ಮಹಾಲಿಂಗೇಶ್ವರ ದೇವರನ ವಿಗ್ರಹನ ಒಯ್ಪೆರೆ ಪ್ರಯತ್ನ ಮಲ್ಪುನಗ ಆನೆ ವಿಗ್ರಹನ ಗಟ್ಟಿಯಾದ ಒಯ್ತನೆಕ್ ಮಹಾಲಿಂಗೇಶ್ವರ ದೇವರಿಗೂ ಕೋಪ ಬತ್ತಂದಿಗೆ ಅಂಚ ಆನೆಗೂ ಈ ದೇವಾಲಯ ಶಿವದೇವರನ ಶಾಪ ಉಂಡುಗೆ ಅಂಚಾದು ಓವು ಆನೆಲ ದೇವಸ್ಥಾನಗೂ ಬರ್ರೈಜ್ಜಿ ಅಕಸ್ಮಾತ್ ಬತ್ತಿಂದ ಆನೆ ಕೈಪುಂಡು ಪಂಪಿನ ನಂಬಿಕೆಲ ಉಂಡು. ಇದೊಂದು ಸಿದ್ಧಾಂತದ ಪ್ರಕಾರ ಸುಮಾರು ಶತಮಾನದ ಪಿರ ಬರಗಾಲದ ಸಮಯಡ್ ಮುಲ್ಪದ ಅರ್ಚಕರಿಗೂ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಕೆರೆಟ್ಟು ಅರಿ ಪ್ರಸಾದ ರೂಪಡು ತಿಂಡಿಗೆ ಬೊಕ್ಕ ಕೆರೆಟ್ಟು ಒಂಜೊಂಜಿ ಕೆರೆತ ಸೈಡ್ದೆಲ್ಲ ನೀರು ಬರ ಶುರುವಾದು ಅರಿ ಮುತ್ತು ಆದ ಪರಿವರ್ತನೆ ಆಂಡು ಪಂಪಿನ ನಂಬಿಕೆಲ ಉಂಡು. ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ಪ್ರತಿ ವರ್ಷ ಬಿಸು ಸಂಕ್ರಮಣದ ಸಂದರ್ಭಡು ಜಾತ್ರೆಲ ಆಪುಂಡು.